ನಾನಂತ ಯಾರಪ್ಲಿ ಯಾವ ಹೋಗಿನ ಅಲ್ತೀನಿ ಚಟ್ನಿ ಕಡಿದು ರೆಡಿ ಅಂಟುಲೆ ಒಂದು ಮಿಕ್ಸಿಡ್ ಕಡೆನತೆ ಮಿಕ್ಸಿಡ್ ಕಡೆನ ಏತಂಡ್ರೆ ಚೂರು ಬೆಚ್ಚ ಇಲ್ಲ ಕಾಕೊಂಡು ಹಾಯ್ ಮತ್ತೆ ರಿಕ್ಲಾ ಹಾಯ್ ಪಂದೆ ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಅಂಚೆ ಎನ್ನ ಚಾನಲ್ನಿಗೂ ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚೆ ಲೈಕ್ಲ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತುದ್ದು ಸಪೋರ್ಟ್ಲ ಮಲ್ಪ್ಲೆ ಇನ್ನೇನು ಕಾಂಡೆನಿ ವಿಡಿಯೋ ಸ್ಟಾರ್ಟ್ ಮಲ್ತೆ ಇನ್ನು ಎನ್ನ ಕಣನೆ ಪಂದಿತ್ತಾರೆ ಅವ್ರು ಕೋಡೆ ತುದ್ದು ಬೈದಿತ್ತೇರಿಗೆ ತಿಮ್ಮರೆ ಉಂಡು ಬಂದು ತಿಮ್ಮರೆ ಕೊಯ್ಯರೆ ಪಂದೆ ಇಂಕುಲು ಇರುವೆರಪ್ಪ ಪಿದಾಡ್ದೀನಿ ಕೊಯ್ಯಿತ್ತೆ ತಿಮ್ಮರೆ ಕೊಯ್ಕಾಯಿ ತುಂಡು ಬಂದು ನಿಕ್ಲೆಕ್ ತೋಜವೆ ಎಂಚೆಡೆಂಕಲ್ಲ ಚಿನ್ನುಲ ಪಿದಾಡ್ದೆ ಎಂಕಲ್ ನೊಟ್ಟುಗು ಬಲ ಚಿನ್ನು ಬೊಕ್ಕ ಎನ್ನ ಕಣನೆಲೆದುಡು ಪೊಂದುಲ್ಲೇರು ಯಾನ್ಲ ಒಂಜಿ ಇಂಚ ಒಂಜಿ ಬುಟ್ಟಿ ಬತ್ತೊಂದು ಪಿದಡಂ ಪೊಪ್ಪಿನ ಪಜ್ಜಿರುಂಡು ಅಂತೆ ಅಂಡ ಆ ಶೂ ಪಾಡಂದು ಎದುರು ಪೊಪ್ಪೆರು ಅನ್ನ ಪಿರ ಪಿರ ಆಡು ಪೊಪ್ಪಿನ ಉಂತುಲೇ ಪೊಯ್ ಬಲ ಚಿನ್ನು ಎಂಕಲ್ಲಿತ್ತೆ ಚಾಯ್ನಾತೆ ಚಾದು ಪಿದಾಡ್ನಿ ಮುಳ್ಳುಂಡತೆ ಮಸ್ತ್ ಇರು ಪಿರಾಡರ್ಪ ಪುನೀಟೆ ಬೋಲಿರು ನೆಟೆ ಪಜ್ಜಿರಿಜ್ಜಿ ನಾಚಿಗೆ ಮುಳ್ಳು ಮಾತ್ರ ಇಪ್ಪು ನೆಟೆ ಪೋದಾಯ್ ಬೊಕ್ಕ ತಿಕ್ಕುವೆ ನೆಟೆ ಪುರದ ಬೈಲ್ ತೋಜುಂಡು ಆಯ್ಕಡು ಕ್ಲೀನ್ ಆತುಂಡು ಪೂರ ಅಲ್ಪದ ಲೆವೆಲ್ ಮಲ್ದೆರ್ ಅಂಚದು ಬೈಲ್ ಬಾರಿ ಶೋಕ್ ತೋಜುಂಡು ಮೇರ್ ತಿಮರೆ ಪರ್ಪರೆ ಸ್ಟಾರ್ಟ್ ಅದೇ ಇಲ್ಲಿ ತಿಮರೆ ಮಲ್ಲ ಮಲ್ಲ ಇರೇತ ಹೈಬ್ರಿಡ್ ಅಂಚ ತೋಜುಂಡು ಅಂಡ್ ಸುಮಾರು ತಿಮರೆ ಉಂಡು ನೆಟೆ ಮತ್ತು ರೈತ ನಡು ಟರ್ಕಂಚಿ ಪಜ್ಜಿರು ಪೂರ ಬಂದ್ಪರ್ತಿ ಮಿಕ್ಸ್ ಪೂರ ಬೂರ್ ಪೋತಿನ ಪೂರ ಉಂಡು ಹೇಗುಂಡತಿ ತಿಮರೆ ತೋಜಲ್ಲಿ ಕೈತಳ್ಳು ಒಂಜಿ ತಿಮರೆದ ಮಲ್ಲ ಇರೇತ ಆಯ್ತಾ ಬೇರ್ಲ ಗಿಪ್ಪುಲಿ ತಿಮರೆದ ಖಾಲಿ ತಪ್ಪುನೇ ಚಟ್ನಿ ಮಲ್ಪದ ಆಯ್ತಾ ಬೇರ್ದ ಒಟ್ಟು ಚಟ್ನಿ ಮಲ್ಪೊಡ್ಗೆ ಬುದ್ಧಿಶಕ್ತಿ ಜಾಸ್ತಿ ಆಪುಂಡ್ಗೆ ನಮ್ಮನ ಮೆಮೊರಿ ಪವರ್ ನೆಟೆ ಕೊಡೀಗಡೆಲ್ಲ ತಿಮರೆ ಉಂಡು ಮಾತ್ರ ನಿಕ್ಲೆ ಕರೆಕ್ಟ್ ತೋಜುಂಡೆಜ್ಜೆ ಬೇತೆ ಪಜ್ಜಿರದ ಮಿಕ್ಸ್ ಉಂಡತೆ ಅಂಚಾದ್ ಪೆಜ್ಜರದಲ್ಲ ಬಂಗ ಇಜ್ಜಿ ನಾಚಿಕೆ ಮುಳ್ಳಿಜ್ಜಿ ಅಂಡ ಆಯ್ತ ನಡುಟು ಬೂರ್ ಪಜ್ಜಿರು ಪೋತುಂಡು ಪೂರ ಅಲ್ಲ ಇಂಚ ಪನ್ನಿ ಬೇರ್ ಸಮೇತ ತಿಕ್ಕೋಡು ನೆತ್ತ ಗೆಡ್ಡೆ ಪುಂಡು ತುಲೆ ಅವು ಮಸ್ತ್ ಎಡ್ಡೆಗೆ ಚೂರು ಅವು ಇಂಚ ನಮ್ಮ ಪುಳಿ ತೀಪೆ ಪಡೆದ ಚೂರು ಒಂಥರ ಕೈಪುರ ಕಪ್ಪುಂಡು ಅಂಡ ಜೀವ ಗೆಡ್ಡೆವು ನಾನಂತ ಯಾರಪ್ಲಿ ಯಾವೇ ಯಾನೆನ್ನ ಕಣ ಬಲ್ಲೆ ಕಡ ಪುಡ್ದೆಂದೇನು ನೋಡ್ಚಿ ಅವು ಅಲ್ಪ ತೋಜುಂಡು ಮಾತ್ರ ಅವೆ ಬಲ್ಲೆದ ಲೆಕ್ಕಿಜ್ಜಿ ಲಾಯ್ಕುಂಡು ಜಾಗ ಏತ್ ಬರ್ತಾರೆ ತೋಜಲೆ ಆಯ್ತು ಉಂದಿ ತಿರ್ತಿರ್ತುಲೆ ಬಿಜಿಕ್ರೆ ಯಾವ ಹೋಗಿನ ಅಲ್ತೀನಿ ಆರನ್ಪಿನಿ ಈ ವಿಡಿಯೋ ಪರಗೆ ಬೈತೀನಿ ಪರ್ದಿನಿ ಆನೆಂದು ಸಾಯಂಕಾಲ ತಿಮರೆ ಪರ್ತು ದಾಂಡು ತಿಮರೆ ಲುಂಬುಗ ತಿಮರೆ ಲುಂಬುದು ಒಂಜಿ ಚಟ್ನಿ ಕಡೆಗ ಇನಿ ಈ ವರ್ಷದ ತಿಮರದ ಚಟ್ನಿ ಪಂಡ ಪ್ರತಿ ವರ್ಷ ಮಲ್ಪುವ ಮಸ್ತ್ ಉಣ್ಣೆಟೆ ಪೆಜ್ಜಿ ಪೆಜ್ಜಿದು ಕಲಿಪಿನಂಡ ಲಾಯ್ಕದ ತಿಮರೆ ಮಾತ್ರ ಅಂಚ ಇನ್ನು ಎಂಕಲಗಿಯವು ಇನೀಕ್ ಇನ್ನು 2 ದಿನ ಬರ್ಪುಂಡವು ಚಟ್ನಿ ಆತಿಯವು ಮೆರಿಗೆ ಪೋರಿಗೆ ಮನಸ್ಸಿಜ್ಜಿ ಅವು ಬಂದಿತ್ತೇರು ಅಂಡ ಕೂಡಲ್ಲ ಪರ್ತೊಂದುಲ್ಲೆ ತಿಮರೆ ತಿರ್ತು ಸುತ್ತ ಏತು ಶೋಕು ಗ್ರೀನರಿ ಉಂಡು ತುಳಿ
ಇತ್ತೆಂಕುಲು ಒಂದು ತಿಮರೇನು ಉಂಡತೆ ಮೂಲು ತೋಡು ಹುಡ್ಕೊನದು ಲಾಯ್ಕ್ ಮಲ್ತು ಲುಂಬುಗ ಬಂದು ಲಾಯ್ಕ್ ನೀರುಂಡು ಏನು ಒಂದು ತಿಂಗಳು ದುಂಬುನಿಗಲೆ ತೋಡು ತೋಜದಿತ್ತೈತೆ ಅದಕ್ಕೆ ಮಸ್ತ್ ಗಲೀಜಿತ್ತನು ಮತ್ತು ಭಾರಿ ಶೋಕುದ ನೀರುಂಡು ತೋಜವೆ ಭಾರಿ ಪೊರ್ಲು ಖುಷಿ ಆಪುಂಡು ತೂವನಗ ಅತ್ತು ಇನ್ನೊಂಚೂರು ಕಮ್ಮಿ ಉಂಡು ಕೋಡೆ ಮರಣಿ ಮಸ್ತ್ ನೀರು ಕ್ಲೀನ್ಲುಂಡು ತಿಮರೇನು ವರ ಸುರೂಟೋರು ಅಲ್ಪ ಲುಂಬುಗ ಬಕ್ಕ ಇಲ್ಲ ಕೊನೊಂದು ಒಂದು ಸರ್ತಿ ಲುಂಬುಗ ಚಟ್ನಿ ಮಲ್ಪುಗ ಪೊಯ್ ಪೊಯ್ ಈತೆ ಲಾಯ್ಕುಂಡತೆ ತೋಡ್ದ ನೀರು ಕ್ಲೀನ್ ಉಂಡು ತೆನ್ ಲುಂಬುವೆ ತುಲೆ ಆನೆ ಪೂರ ತೋಜನಗನ ಟೆನ್ ಕಜಾವ್ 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 ಇತ್ತು ಇತ್ತು ಅಂಚೆಚ್ಚಿ ಪೊರ್ಲು ಕ್ಲೀನ್ ನೀರುಂಡು ಪೋನುಂಡು ನೆತ್ತ ಕೆಸರು ನೋಡಲ್ಲ ಆಯ್ತು ಗೆತ್ತಂದ್ರೆ ಬೊಕ್ಕ ಇಲ್ಲ ಹೋದು ಕುಡೊಂದು ಬೇಟೆ ನೀರು ಕೆಸರು ಗೆತ್ತಿದು ಮಕ್ಕಳು ಬರಬೇಕು ಕೆಲವಿರೆ ಬಲ್ಪುಂಡೆ ಆತ್ಲ ಆಯ್ತು ನೀರಿಂದ ಮನೆ ಇಲ್ಲ ಕೊನೋದು ಇನ್ನೇನು ಲಾಯ್ಕ್ ಸಪ್ರೇಟ್ ಜತ್ತಿದು ಕೂಡ ಕಸ ಬರುತ್ತೆ ಅಂತ ಜತ್ತಿದು ಬೊಕೊಂದು ಸರ್ತಿ ಲುಂಬು ಚಟ್ನಿ ಕಡೆ ಹೋಯ್ತು ಇಲ್ಲ ಜುಳು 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 ಸೌಂಡ್ ಬರ್ಪುಂಡು ಇತ್ತು ನೀರು ಪೋನಾಗ ಈ ಜನ ನೀರೇ ಇತ್ತಿಚ್ಚಿ ಮರಣಿ ಬರ್ಸವತ್ತಿ ಬಕ್ಕಲ ಆಯ್ಕಂಡು ಚಿನ್ನ ಪೋಯಿಲ್ಲದು ಹಗಲು ಎದುರು ಪೋದಾಂಡು ತುಲೆ ಮರಣಿ ಪುರ ಈ ಗುಜ್ಜದ ಮರಟು ಏತ್ ಗುಜ್ಜೆ ಇತ್ತು ಪೂರ ಪರಂದು ಖಾಲಿ ಈ ಸರ್ತಿ ಇದ ಗುಜ್ಜ ಮುಗ್ಗಿಡು ಮಸ್ತ್ ಗುಜ್ಜೆ ಇತ್ತು ಒಂದು ತುಳುವೆ ಅವಲ್ತ ಬರ್ಕೆ ಗುಜ್ಜ ರಡ್ಡೆತ್ತಲ ಖಾಲಿ ಹಣ್ಣು ತುಯರತೆ ತೋಡ್ದಲ್ಪದ ವ್ಯೂ ತೋಡು ಮಸ್ತ್ ಸಮಯ ಹಿಡ್ದು ಬೊಕ್ಕ ತೋಜಾನಿ ಶೋಕ ಹಾಕೊಂಡು ಎಟೇನು ಒಂದು ಈತ ರಿದ್ವೀತಿದೋಡು ಅನ್ಪೋಳು ಮಾಮಿ ನಾನೊಂತೆ ಪೊಟ್ಟು ಉಂತುಗ ಅಂದು ಅಂಚ ಅಲೆಗ್ಲ ಮಸ್ತ್ ಖುಷಿ ಆಪುಂಡು ಅಲೆಗಿತ್ತೆ ಶಾಲೆ ಕ್ಲಾಸ್ ಅಂಚ ಪೂರ ಪಂದು ಪುರ್ಸೊತ್ತಿಜ್ಜಿ ಬರ್ರಿ ಗಿಜ್ಜಂಡು ಅಲೆಗ್ ಭಾರಿ ಖುಷಿ ಆಪುಂಡು ಅವು ನೀರು ಪೂರ ಪೋನಾಗ ತೂವರೆಗ್ ಅವಾಗೆಲ್ಲ ಇಲ್ಲಲ್ಲಿ ಪಲ್ಪೊಂಜಿ ಮಿತ್ತುಡುಂಡು ಅವು ಮಸ್ತ್ ಪೊರ್ಲುಂಡು ತೋಡು ಅವು ತೂವರೆಗ್ ಶೋಕ ಆಪುಂಡು ಪೋಯ್ತು ಇಲ್ಲಾಗ ಆಯ್ನ ಪೂರ ಅಂತ ಕ್ಲೀನ್ ಮಲ್ತದು ಮೊಕೊರ್ಲ ಹಾಕಿ ಲುಂಬುದು ಮೊಕ್ಕ ಚಟ್ನಿ ಕಡೆಗೆ ಮರಿಯೆಲ್ಲ ಡಿಂಚನೈತೆ ಕೊಡಿ ಈ ಕಡೆಯೆಲ್ಲ ತೇವು ಬುಲಿ ಉಪ್ಪುಂಡು ತೇವು ಮಸ್ತ್ ಕಡಿಟ ಆಪುಂಡು ಕೆಲವು ಮಾತ್ರ ಬಾಯ್ಕಿರ್ಮುಂಡು ಕೆಲವು ಲಾಯ್ಕ್ ಇಪ್ಪುಂಡು ನಮ್ಮನ ಮರಣಿ ಪುರ ತೋಜೆ ಕೋಡೆದ ವಿಡಿಯೋ ಪುರ ತೋಜೈತೆ ಅವು ತೇವು ಲಾಯ್ಕೊಂಡು ಒಂದು ಬಾಯ್ಕಿರ್ಬು ಅವು ಎಡ್ಡೆ ತೇವು ಅವು ಚುರ್ಲ ಬಾಯ್ಕಿರ್ಬೂಜಿ ಇಂಕಲ್ ನೆಟ್ಟೆ ಪೂರ ಪಜೀರ್ ಕೆತ್ತದೇರು ಕೆತ್ತದ ನಾನು 4 ದಿನ ಅನ್ನಾಗ ಕೂಡ ಬರ್ಪುಂಡು ಮಸ್ತ್ ಪಜೀರ್ ಇತ್ತನ ಚುರ್ಲ ಲಾಯ್ಕ್ ಹಾಪುಂಡು ಈ ಜಂಡ ಖಾರ ಪಡಂ ಪೋರೆ ಪೋಡ್ಗೆ ಒಂದು ಇತ್ತು 10 ಪಜೀರ್ ಇತ್ತು ಇನ್ನಿವಂತೆ ಬರ್ಸ ಬರ್ಪಿನ ಏನ ಮುನಿ ಉಂಡು ಇನ್ನಿತ್ತ ಅಂತೆ ಕ್ಲೈಮೇಟ್ ತೂವನಗ ಅಂತೆ ಇಡೀ ದಿನ ಬರ್ಸ ಉಂಡ ಅಂದು ಅಂಚ ಆವೊಂದುಂಡು ಬೊಕ್ಕ ಅಂತೆ ಪುಡ್ತಾನ ಕೆಲವು ಸರ್ತಿ ದಿಮ್ಕಾಯಿ ಉಂಡು ಮೋಡ ಕಾಂಡ ಇತ್ತುಂಡ ಮಧ್ಯಾಹ್ನ ಬೊಕ್ಕ ದಿಮ್ಕಾಯಿ ಉಂಡು ಜಾಲು ಜಾರು ಉಂಡು ನಡಪರೆ ಪೋಡ್ಗೆ ಹಾಪುಂಡು ತಿಮರೆ ಚಟ್ನಿ ಉಂಡತೆ ಕಾರ್ತೆಯಲ್ಲಿ ಹಿಡ್ದು ಕನ್ಯಾ ಮುಟ್ಟ ಲಾಯ್ಕ್ ತಿಕ್ಕೊಂಡು ಪಂಡ ಬರ್ಸ ಪುರ ಇಪ್ಪುಂಡತೆ ಮಸ್ತ್ ಎಡ್ಡೆ ತಿಮರೆ ಇಪ್ಪುಂಡು ತಿಮರೆ ಮಾತ್ರ ವರ್ಷ ಇಡೀ ಇಪ್ಪುಂಡು ನಿಕುಲು ಎನ್ನೊಡ್ಚಿ ಈ ಕಮೆಂಟ್ ಪನೊಡ್ಚಾವೆ ಆಟಿದ ಸ್ಪೆಷಲ್ ಅತ್ತ ವರ್ಷ ಇಡೀ ಇತ್ತಿನ ಅಂದು ಆಟಿದ ತಿಂಗಳು ಈ ತಿಂಗಳು ಕೂಡ ಮಸ್ತ್ ತಿಕ್ಕೊಂಡು ಅಂಚದೇನು ಆಟಿದ ಸ್ಪೆಷಲ್ ಒಂಜಿ ಒಂದು ರೆಸಿಪಿನ ಶೇರ್ ಮಲ್ಪುನು ಬೊಕ ವರ್ಷ ಇಡೀಲ ತಿಮರೆ ತಿಕ್ಕೊಂಡು ಆಂಡ ಕಾರ್ತೆಲ್ ಹಿಡ್ದು ಕನ್ಯಾ ಮುಟ್ಟ ಉಂಡತೆ ತಿಮರೆ ಬಾರಿ ಶೋಕ್ ಪಚ್ಚ ಪಚ್ಚ ಅದ್ಲ ಹಾಕಿ ಎಟ್ಟು ಬೊಕ ತೋಟ ಪೂರ ಇತ್ತಿನ ನೀರ್ದ ವ್ಯವಸ್ಥೆ ಇತ್ತಿನ ಅಲ್ಪ ಮಾತ್ರ ತಿಮರೆ ಇಪ್ಪುಂಡು ಇಜ್ಜಿಂದ ತಿಮರೆ ಕಂಡದ ಪುನಿಡು ಪೂರ ಲಾಯ್ಕಡ್ ತಿಕ್ಕೊಂಡು ಅಂಚ ಐತೆ ತಿಮರೆದ ಚಟ್ನಿ ಮಲ್ಪುಗ ನಮ್ಮ ತಿಮರೆನ್ ಲಾಯ್ಕ್ ಜತ್ತದು ದಿಯೆ ಏಪಲೆಯನ್ ಕಲ್ಲುಡು ಕಡೆ ಉಂಡು ತಿಮರೆದ ಚಟ್ನಿ ಜಾಸ್ತಿ ಅದು ಮಸ್ತ್ ಟೈಮ್ ತಗೊಂಡೆಲ್ಲ ರುಚಿ ಆಪುಂಡು ಬಂದು ಒಂಚೂರು ಬಿರಿಬೇನೆ ಐನಿಟ್ ಹಸ್ರದ ಮಿಕ್ಸಿ ಪಾಡ್ದು ಕಡೋಡು ಆಪುಂಡು ಫಸ್ಟ್ ಒಂದೇನು ತಿಮರೆನ್ ಪಾಡೊಂದುಂಡತೆ ಒರಂತೆ ಪುಡಿ ಮಲ್ತನ್ವೆ ಅದ್ರ ಬೊಕ ಇಕ್ಕ ಮಸಾಲೆ ಎಣ್ಣೆಗೆ ತೊಂದೆನ್ ತೋಜವೆ ತಾರೈ ಕಾಯಿ ಮುಂಚಿ ಪುಳಿ
ಚೂರು ಕೊತ್ತಂಬರಿ ಜೀರಿಗೆ ಉಪ್ಪು ಬೆಲ್ಲ ಈತೆ ಪಾಡ್ನೆಯನ್ನು ದುಂಬು ತಾರ ಇಪ್ಪುರು ಅಂತೆ ಪಿರಿಯೆ ಇಪ್ಪನಕ್ಕೆ ಮಸ್ತ್ ಬೇಗ ಸಣ್ಣ ಆಪುಜಿ ಬಂದು ನುಪ್ಪು ಪಾಡೊಂದಿತ್ತೆರ್ ಉರ್ಪೆಲ್ಲರೀತ ಅಂಚ ಯಾನ್ಲ ತೂತೆ ನಜ್ಜಿ ಪಾಡೊಂದಿತ್ತೆರ್ ತಾರ ಎದಕ್ಕೆ ಒಂಚೂರು ಬಂಗನದಾನೆ ಅಂಚಾದ್ ಅವಳ ರುಚಿಯ ಒಂದಿತ್ತುಂಡು ಅಂಚ ಇನಿಯನ್ ತಾರ ಇಪ್ಪಾಡ್ದು ತಿಮರೆದ ಚಟ್ನಿ ಮಲ್ಪುಗ ಎಪ್ಪಲ ತಿಮರೆದ ಚಟ್ನಿ ಮಲ್ಪುವನಮ ಇದನ್ನು ಮಿಕ್ಸಿ ಪಡೆದು ಅಂತೆಂತೇನೆ ಪುಡಿ ಮಲ್ತದೆ ಬೊಕ್ಕ ಮಸಾಲ ಪೂರ ಪಾಡ್ದು ಒಟ್ಟು ಕಡೆವೆ ಫಸ್ಟ್ ಹಿಡ್ದುಲಿ ಅನ್ನು ಖಾಲಿ ತಿಮರೆ ನಿಂಚ ಪುಡಿ ಮಲ್ತುಂಡೆ ನನ್ನ ಮಸಾಲ ಪಾಡ್ದು ಕಡೆವೆ ಮತ್ತೆ ಮಸಾಲ ಪೂರ ಪಾಡ್ದೆ ಸಣ್ಣ ಕಡೆಗ ಚಟ್ನಿ ರೆಡಿ ಆಪುಂಡು ಚಟ್ನಿ ಕಡಿದು ರೆಡಿ ಅಂಟುಲಿ ಒಂದು ಮಿಕ್ಸಿಡ್ ಕಡೆನತೆ ಮಿಕ್ಸಿಡ್ ಕಡೆನ ಏತಂಡ್ರೆ ಚೂರು ಬೆಚ್ಚ ಇಲಕ ಹಾಕೊಂಡು ನಮ್ಮ ಕಲ್ಲಡ್ ಕಡೆ ಆಡ ಚಟ್ನಿ ಇಂಚ ಗಟ್ಟಿ ಚಟ್ನಿ ಕಡೆ ಆಡ ಏತ ದಿನ ದಿಂಡಲ ಹಾಲು ಹಾಪುಜಿ ಒಂದಿನ ಫ್ರಿಡ್ಜ್ ದಿ ಓಡಾಪುಂಡು ಅವು ಒಂಜಿ ನಲೈನ್ ದಿನ ಪಿದೆ ದಿಂಡಲ ಹಾಲ ಒಂದು ಇತ್ತಿಜಿ ಕಲ್ಲಡ್ ಕಡೆನ ಗಟ್ಟಿ ಆದ್ ನಮ್ಮ ಬೆಚ್ಚ ನೀರು ಚಪ್ಪಾತಿ ನೀನು ಪಾಡ್ದು ಕಡೆ ಅಂದಾಂಡ ಬೊಕ್ಕ ಒಂದು ಚಟ್ನಿ ಏನು ಗೊತ್ತೇನು ಫ್ರಿಡ್ಜ್ ದಿಂಡ ಮಸ್ತ್ ದಿನ ದೇವರ ಹಾಪುಂಡು ಪಿದೆ ದಿಂಡ ಮಾತ್ರ ಬೇಗ ಹಾಲು ಹಾಪುಂಡು ಒಂಜಿ ತೂಪು ಪಾಡೊನ್ಗ ತಿಮರೆದ ಚಟ್ನಿಲ ಗಂಜಿಲ ಬಾರಿ ಶೋಕ್ ಆಪುಂಡು ಬೊಕ್ಕ ಇಂಚನೆ ಸೈಡ್‌ಗೆ ಒಂಚೂರು ನಮ ನುಪ್ಪು ಬೇತೆ ತರಕಾರಿ ಕೈಪಿತ್ತುಂಡಲ ಪಾಡುಂಡಲ ಆಯ್ಕ್ ಆಪುಂಡು ತಿಮರೆ ಚಟ್ನಿ ರೆಡಿ ಆಂಡೆ ಯಾನ್ ಒಗ್ಗರಣೆ ಪೂರ ದಾಲ್ನೆಗ್ ಪಾಡೊಂದಿಜ್ಜಿ ಸಿಂಪಲ್ ಅದೇ ಮಲ್ತೆ ಬೊಕ್ಕ ವಿಡಿಯೋ ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪಡೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಬೊಕ್ಕ ಆಯ್ನಾತ್ ವಿಡಿಯೋ ಶೇರ್ಲ ಮಲ್ಪಲೆ ಶೇರ್ ಮಲ್ತೆರಡ ಮಸ್ತ್ ಜನಕ್ಕೆ ನಮ್ಮನ ತುಳುನಾಡ್ದ ರೆಸಿಪಿ ಪೂರ ಶೇರ್ ಆಪುಂಡು ತಿಮರೆ ಚಟ್ನಿ ಜಾಸ್ತಿ ಜನಕ್ಕೆ ಗೊತ್ತುಂಡು ಆಂಡಲ ಉಂದೆನ್ನ ಒಂಜಿ ಈ ಪನ್ಪಿನ ಕೆಲಸ ಆತೆ ಅದಕ್ಕೋಸ್ಕರ ಎಣ್ಣೆಗಲ್ಡ ಒಂದು ವಿಷಯ ಪಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮತ್ತೆ ಮದೆ ಪೋಡ್ಚಿ ಅಲ್ಲೇ ನವಿಲ್ಲ ಪನೊಂದುಂಟು ಲೈಕ್ ಮಲ್ಪಲೆ ಬಂದು ಒಂದೊಂಜಿ ಎಂಕ್ಲೆಗ್ ಬಾರಿ ಎಡ್ಡೆ ಇಂಪಾಯಿನ ಸ್ವರ ದಿನಕ್ಕೊಂಜಿ ಮುದು ಸರಿ ಕೇನ್ಲಕ ಆಪುಂಡು ಅಂಚ ಪಂದ್ ಇಂತ ವಿಡಿಯೋ ನಿಡಿಗೆ ಎಂಡ್ ಮಲ್ಪುಗ ಓಕೆ ಬಾಯ್.